ಕುಡಲ ತಿಲುಪುಗ ಈ ಪಂತು ನಮ್ಮದು ಮಧ್ಯಗಡೆ ದೀಪಿನಕುಲು dairy day ice cream ಸಂಚನೆ ಉತ್ತರ ಸಹಕಾರ ಮಲ್ತೊಂದುಲೇರು B A plywood ತುಂಬೆ ಮ್ಯಾಂಗ್ಳೂರ್ ಅಂಚನೆ Wonderla amusement park and resort ಐತ ಒಟ್ಟುಗು ಸುಲ್ತಾನ್ ಗೋಲ್ಡ್ ಇಂಟರ್ನ್ಯಾಷನಲ್ ಅಂಚನೆ classic builders Udupi pyramid home appliances Mumbai Kobe sizzlers ಅಂಚನೆ X Sunday just juice ಮಾತೆರೆಗ್ಲ ಕುಡರ ಸೊಲ್ಮೆನ್ ಸಂದಾದ ಈತನೆಟ್ಟ ನಮ್ಮನ್ನು ಮಾತ್ರ ಮಾತೆರೆಲ್ಲ ತೆಲ್ಪಾಯಿ ನಕುಲು ಸುನೀಲ್ ಮೇರ್ನ ಮುತಾಲಿಕೆದ ತೆಲಿಕೆದ ತೆನಾಲಿ ಅಕಲ ಪ್ರದರ್ಶನ ಎಂಚಾಡ್ ನಮ್ಮ ತೀರ್ಪುಗಾರ ಸುರುಕಾದ ವಿಜಯನಾಥ್ ವಿಠಲ್ ಚಟ್ರ. ನಮಸ್ಕಾರ. ಎನ್ನ ಲೆಕ್ಕೊಂಡು this was a very good performance. ನಿಖಿಲ್ ದುಂಬುದ performance ಏನು ಬಲೆ ತೆಲ್ಪೆ ತೂತೆ. I think this was a very good improvement ನಿಖಿಲ್ನ. ನಿಖಿಲ್ನ ಡ್ರೆಸ್ಗೆ ನಿಖಿಲ್ ಮಸ್ತ್ ಒಂಜಿ ಭಂಗ ಮಲ್ದರ್ ಭಾರಿ ಶೋಕ್ ತೋಜು ನಿಂಕ್ ಒಂದು ಸ್ಕ್ರಿಪ್ಟ್ಗೆ ಸೂಟ್ ಹಾಕಿದ್ಲಾಗ ಮಲ್ದರ್. I think put lot of effort on the dress also. Overall a very great effort. Punches left in the that means it was a good script and good performance also. Inkla like advance. Thank you. ಸೊಲ್ಬಲು ತುಳುನಾಡು ದಕ್ಕುಲ್ವಂಡ ಮಾತ ಕಲಟ್ಲೊಳ್ಳೆ ಉಲ್ಲೆರ್ಗೆ miss world ಇರ್ದು under world ಮುಟ್ಟ ತುಳುತ ಜವಣರ್ ಪಂಡ ಪೆಟ್ಟು ಬಿಡಿಟ್ಟಂತೆ ಮಿನ್ಕು ದಿನಕುಲು ಆ ಪೆಟ್ಟು ಬಿಡತ್ತ ಒಂಜಿ ವಿಚಾರ ಪತ್ತೊಂದು ತೆಲಿಕೆ ಕನ್ಪರ ತುಯ್ಯರ್ ಐತ ಒಟ್ಟುಗು ಅಮೆರಿಕದ ಒಂಜಿ ಇನ್ನೆನ್ಲ ಕಂತದು ತೆಲಿಕೆ ಮಲ್ತಿರ್ ಎಂಚಾಂಡ್ ಗುರುವಣ್ಣರೆ ಪೊರ್ಲಾತಂದು ಕಾಸ್ಟ್ಯೂಮ್ಸ್ ಮೇಲೆ ಪಂಡ್ಲಾಕ ಕಾಸ್ಟ್ಯೂಮ್ಸ್ ವರ್ಕ್ ಎಡ್ಡೆ ಆತನ quite very entertaining. It's quite funny. Red ಒಂದು ಆ್ಯಕ್ಚುಲಿ ಇರಲ್ಲ ಈ ಕ್ಯಾಪ್ ಕಲರ್ ಪಾಡುಜೇರು ಅದು ಪೆಟ್ಟಿಗೆ ರೆಡ್ ಪಂಡ್ಲಾಕ it suited well. ಅಮೆರಿಕದ ಡ್ರೆಸ್ ಹಿಡಿದು ಪೊರ್ಲಾತಂದು ಪಂಡ ಕಾರಡ್ ಒಂಜಿ ಕೂಡ ಕೊಂಚ ಬಲ್ಲು ಬೇತೆ ಉಂಡು. ಹೌದು ಅಮೆರಿಕದನ ಕಾರಡ್ ಒಂಜಿ ಬಲ್ಲು ಉಂಡು ಬಲ್ಲದ ಕಾರ್ಡ್ ದಾದ ಲೇಸ್ ಲೇಸ ಬಲ್ದ ಕಾರ್ಡ್ ನೂಲು ನೂಲು ಅಮೆರಿಕದ ನೂಲು ಅಮೆರಿಕದ ದೃಷ್ಟಿ ನೂಲು. Okay, it was very entertaining. ಒಂದು ಸ್ಕ್ರಿಪ್ಟ್ ಎಡ್ಡೆ ಇತ್ತಂದು ಓಕೆ ನೆತ್ತೇರ್ ಕೊರಪಿನ ಟಾಪಿಕ್ ಎಲ್ಲ ಇತ್ತಂದು. It was entertaining, very entertaining. Tight ಇತ್ತಂದು. Keep it up. ಸ್ವಲ್ಪ doctor Shivasharan Shetty. Sunil, very good performance, very good performance. ಇರ್ನ ಏಪಲದ ಒಂಜಿ ಕ್ಯಾರೆಕ್ಟರೈಸೇಷನ್ ಇತ್ತಂದ್ರೆ ಇರ್ನ ಬತ್ತದ ಬುದ್ಧಿ ಪನ್ಪಿನ ಒಂಜಿ ಪ್ರಾಯದಾರನ ಒಂದು total total change ಮಂತ್ ಬುಟ್ಟಿಯಾರ. ಬುದ್ಧಿ ಪನ್ಪಿನ ತೆರೆದು ಸೀದಾ ರೌಡಿಸಮ್ ಮುಂಜತ್ತಾರೆ. It was a different character all together. ಭಾರಿ ಶೋಕ್ ಆತಂದು ಸುನಿಲ್ ಇರ್ನ. ಒಂಚೂರು ನೆಗೆಟಿವ್ ಪನ್ಪಿನಂಡ ಅವು ಕ್ಯಾರೆಕ್ಟರೈಸೇಷನ್ ಕರೆಕ್ಟ್ ಪೋಯ್ಜಿ. ಇರ್ ಪೆಟ್ಟಿಷ್ಟನ್ ತೋಜಾಯರ್ ಮಾತ್ರ ಇರ್ನ ಪಾತೆರಾಡು ಇರ್ ಪೆಟ್ಟು ಮಂತಿನ ಹೆಜ್ಜಿಂದ ಬಂದಾರು. ಆಂಡಲ ಇರ್ ಪೆಟ್ಟಿಷ್ಟು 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 ಅಂದೇ ಪೋಂಡು ಅವು ಒಂಜಿ ಕ್ಯಾರೆಕ್ಟರೈಸೇಷನ್ ಪಕ್ಕ ಆಯ್ಜಿ. ಬೊಕ್ಕ ಅವು ನಡುಟು ಅವು song was boring. ಅವು ಸಾಂಗ್ ಅಗತ್ಯ ಇತ್ತಜ್ಜಿ. ಅವು ಇತ್ತಜಿಡ ಅವು ಒಂಚು ನನ್ನ ಬೊಕ್ಕಲ ಫುಲ್ ಟೈಟ್ ಆತು. ಆ್ಯಂಡ್ ಮೊಕ್ಕಲು ಪಂಡ್ಲೆಕ್ಕ dressing is awesome totally. Sunil ನಿಖಿಲ್ನ ಏಪಲ the performance ಈ performance was better. It was different and much much better. Congrats Sunil. ಸ್ವಲ್ಪ ಪರ್ಫಾರ್ಮೆನ್ಸ್ ಅಂಚನೆ ಮೂಜಿ ಪೊರ್ಲುದ ಪೊಣ್ಣುಲ ಪರವಾದ ನಿಖಿತಾ ಪೂಂಜ ದಾದ ಪಂಡ್ರೆ ಬೈಕ್ ಅವರು. ಓವರ್ ಆಲ್ ನಿಂಗ್ಲ ಆಕ್ಟ್ ಬಾರಿ ಶೋಕ್ ಇತ್ತನು. ವಿಜುವಲಿ ಇಲ್ಲ ಬಾರಿ ಎಡ್ಡೆ ಇತ್ತು. ನಾವು ನಿಂಗ್ಲ ಕಾಸ್ಟ್ಯೂಮ್ ದಾತ್ರ ಇನ್ನ ಜಂಪ್ ಸೂಟ್ ಬಾರಿ ಶೋಕ್ ಉಂಟು, checkered jump suit. ಬೊಕ್ಕ ಒಂದು ಎನ್ನ ಅಭಿಪ್ರಾಯ ಇಂಕ ನಾವು ಫೀಮೇಲ್ ಕ್ಯಾರೆಕ್ಟರ್ ಒಂತೆ ಓವರ್ ಶ್ಯಾಡೋ ನಿಗ್ಲ two male character ಆರ್ನ ಒಂತೆ ರೋಲ್ ಕಮ್ಮಿ ಇತ್ತು ನಿಗ್ಲೇ ನಿಗ್ಲೇರಾಜ್ ಜನಾರ್ದು. Well done and good luck. ಸೊಲ್ವೆಲು ಎಕಡೆ ಗುರುವಣ್ಣೆ ಬಲ್ಲಕನೆ ನೆತ್ತೆರ್ನ ದಾನ ಮಲ್ಪುಡು ಪನ್ಪಿನ ಎಡ್ಡೆ ಮದಿಪುನು ಕೊರ್ದು ಐತ ಒಟ್ಟುಗು ತೆಲಿಕೆಯನ್ನು ಕನ್ಪಿನ ಮಲ್ಲ ಪ್ರಯತ್ನ ಮಲ್ದಿರು ಸುನೀಲ್ ಬಕ್ಕಾರ್ನ ಕೋಟೆದಾಗಲಿಗೆ ಮಲ್ಲ ಒಂಜಿ ಟಾಟಿ ಒಟ್ಟುಗ ತೆಲಿಕೆದ ತೆನಾಲಿ ನಮ್ಮನ್ನ ಒಂಜಾತ ತೆಲ್ಪವನ್ನ ಪ್ರಯತ್ನ ಮಲ್ದಿರು ಐಟ್ ಯಶಸ್ಸುಲ ತೂತೇರು ಬಂದುಲೆ ಒಂದು ಇನಿತ ಕೊಡಲ ತೆಲಿಪುಗ ನನ್ನಲಾತ ಸಂಚಲು ನಿಕಲೆ ಹತ್ರ ಕಾತೊಂದು ನನ್ನ ದುಂಬುದೈಗೇಡು ಕಾತೊಂದು ಪುಗ ಸ್ವಲ್ಪ.